Hi guys, welcome to my new vlog. ಮಾತೆಲ್ಲ ಸೌಖ್ಯ ಜೊತೆ ಯಾನ ಸೌಖ್ಯಲ್ಲೇ ಸೊ ನಾನು ಇನ್ನಿರ್ದು ರಜೆ ಪಡ್ದೆ ಪಂಡ 10 ದಿನ ರಜೆ ಪಡ್ದೆ ಅಂಚ ಇನ್ನು ಹಣ್ಣು ಅದಕ್ಕೆ ಒಂದು ತಾತಲ್ಲಿರು ಚಿಕ್ಕಪ್ಪನಗಲಿರು ಬುಕ್ಕ ಅಮ್ಮನಗಲ ಬೇಲೆ ಅಂದಲ್ಲಿರು ತೆಂಕ್ಲೇವರ ಪೇಟೆ ಬರಿತ್ತಂದು ಅವು ಮಂಡಲ ಪಂಚಾಯತ್ ಗ್ರಾಮ ಪಂಚಾಯತಿ ಕೊಟ್ಟು ದೃಢೀಕರಣ ಪತ್ರ ಅದಕ್ಕಂತ ಅಣ್ಣಕ್ಕಲ್ಲ ಹೋಗಿಲ್ಲ ಅಂತ ಅಡಿಗೆ ಮತ್ತು ಅದು ಇದಾಡ್ನ ಅಂಚ ಅದನ್ನಂತೆ ಇಂಚೆ ತೆಂಗಿನ ಜಾಲ ಮತ್ತು ತಟ್ಟಾದ ಕುಕ್ಕುದ ಮರ ಮತ್ತು ಅರ್ಧ ಕಟ್ತೀರಿ ಅರ್ಧ ಉಂಡು ಪೂರ ಕಡ್ಪುನ ಬುಡ್ಕೊಂಡು ಬಿಡ್ತೀರಿ ಈಗ ಬರೇ ಬರ ನಿಗಿತ್ತೀರಿ ಏನು ಬೇಲೆ ಮತ್ತು ಏಟ ಅದನ್ನು ಎಡ್ದು ಬಿತ್ತೆಲ್ಲ ಕನಕ ಮತ್ತು ಕೊಯ್ಯೊಂದಿಲ್ಲ ಸೊ ಏನು ಬೇಲೆ ಮತ್ತು ದಾದ ಆತಲದು ಅದ ಒಂದೊಂದು ಅನ್ನಕ್ಕೆ ಬರ ತುಜ್ಬವೆ ಅನ್ಪತ್ತಲಿ ಒಂಜೆ ಲೆಕ್ಕ ಮಲ್ತಿರು ಅಲ್ಲೊಂಚೂರು ಬಾಕಿ ಆತುಂಡು ಅಲ್ಲೊಂದು ಕಮ್ಮದ ಇಲ್ಲ ಉಂಡು ಈ ರೀತಿ ಆತಲ್ಲ ಕಮ್ಮನ ಅಲ್ಲೊಂದು ಬಚ್ಚಿರೆ ಮುದ್ದೆಲ್ಲ ಬುಕ್ಕ ಒಂದು ಪೂದೈ ಮತ್ತೆ ಇತ್ತನ ಪೋತುಂಡು ಒಂಚೂರು ಬಚ್ಚಿರತ್ತೆ ಮುದ್ದೆಲ್ಲ ಉಂಡು ಇಲ್ಲಿದೆ ಒಂಜಿ ಬಾಕಿ ಆತಂಡು ಗೈಸ್ ಇದು ಒಂದಿರು ಇದಕ್ಕೆ ಕುಕ್ಕುದ ಮರ ತೋಲಿ ಫುಲ್ಲು ದೆದಿರು ಮತ್ತು ಪಲ್ಯರು ಮೆಗ್ಗಿ ರೆಡ್ಡು ಚಿಕ್ಕಪ್ಪನಗಲು ಬೇಲೆ ಅಂತ ಒಂದಿರು ಜಾಲು ಪುರ ಇಂಚ ಅಂತ ಬರ್ತೀವಿ ಮಲ್ಲ ಅನಿತ್ತು ಜಾಲು ಅಗೆಲ್ಲ ಸೊಕ್ಕಾಂಡು ಬೊಕ್ಕ ಕನಕೊತ್ತಿಯ ಮತ್ತು ಅಂಚೆ ಮತ್ತು ಇರುತ್ತಲ್ಲಿ ಸೀಟ್ ಮತ್ತು ಅಡ್ಡಗಟ್ಟದು ಅಡಿಗೆಗೆ ಅದಾದ ಗೊತ್ತಿದೆ ಗೈಸ್ ನಮ್ಮ ಇತ್ತ ಪೇಟೆಗೆ ಬಿದ್ದಾಡ್ಯಾ ಪೇಟೆಗೆ ಹೋದು ಅಕ್ಕನ ಒಂಚೂರು ಅಡಿ ಪಂಚಾಯತಿ ಮತ್ತು ಬರೋದು ಸಿಗ್ನೇಚರ್ ಬುಕ್ ಅದೈತೆ ಬರೆಪಾನ್ ಮತ್ತು ಬರೋಣ ಮತ್ತು ಐನಪುರ ಮಂತದ್ದು ಬೊಕ್ಕ ಒಂಚೂರು ಇಲ್ಲಾಗ ಸಾಮಾನು ಏನು ಬರ್ತಾರೆ ಗೈಸ್ ಎಂಗ ಬತ್ತನ ಬೇಲೆ ಚೂರು ಪೆಂಡಿಂಗ್ ಉಂಟು ಬಂಡ ಪೇಟಿ ಒಜ್ಜೇರು ಸಿಗ್ನೇಚರ್ ಅವಡತ್ತೆ ಬತ್ತಿ ಬುಕ್ ಕಾಲ ಅಂತ ಬಂದಿರು ಅಂಚ ಮಧ್ಯಾಹ್ನ ಟೈಮ್ ಇತ್ತು 1 ವೀಕ್ ಇಪ್ಪನ ಅಂಚ ಮೂಲೆ ಬಂದಿರು ನನ್ನ ವೀಡಿಯೋ ಬತ್ತಿತ್ತು ಕಾಲ್ ಮಾಡ್ತೇವೆ ಅಂಚ ನಾನು ಗಿಡಾಡ್ನ ಬುಕ್ಕ ಮೇಲೆ ಲಾಗ್ ಮಾಡ್ತೆ ಹಲೋ ಗೈಸ್ ಏನು ಕೊಡೆದ ಲಾಗನ ಇನ್ನೀ ಕಂಟಿನ್ಯೂ ಅಂತಂದಿಲ್ಲ ಸೊ ಬೇಲೆ ಮತ್ತು ಬಾಕಿಂಡು ತಾತ ಮರ ಇರ್ದಕ್ಕೆ ಸುಮಾರು ಜನ ಇತ್ತಿರು ಕೋಡೆ ಹೋಯಿರು ಅಂಚ ಒಂಚೂರು ಬೇಲೆ ಮತ್ತು ಆತುಂಡು ನಾನೆಲ್ಲ ಬೇಲೆ ಪೆಂಡಿಂಗ್ ಉಂಡು ನಾನು ರೆಡ್ಡಿ ತಿನ್ನ ಇಪ್ಪನ ಮದಿಮೆಗೆ ಸೊ ಐತೆ ಜಿಕ್ಕಿ ಚಿಕ್ಕಪ್ಪನಾಗಿ ಬರ್ತೀರಿ ಬಂಡ ಚಾಲಕ ಮತ್ತು ಅಂಬಿ ಮಾತಾಡಿ ಕೊಡತ್ತ ಸಂಚದ ಜಿಕ್ಕಿ ಚಿಕ್ಕಪ್ಪ ಬರ್ತೀರಿ ಬೇಲೆ ಒಂದೊಂದು ದಾದ ಗೀತ ಪೊಡಿಗೆ ಒಂದೊಂದು ಬಂಡ ಇಂಕ್ಲ ಅಂದೇ ವೈಟ್ ವಾಶ್ ಎಲ್ಲ ಪೆಂಡಿಂಗ್ ಉಂಡು ಬಾಕಿಲ್ ಮತ್ತು ಆವಡಾತಲ್ಲಿ ಇಪ್ಪ ಬರ್ತೀರಿ ಅಂತ ಸರಿ ಗೊತ್ತುಜಿ ಇನ್ನಿದ್ದು ಜನ ಎಲ್ಲ ಬರ್ಬೇರು ಅಲ್ಲ ದಿನ ಮುಟ್ಟ ಬಂದಾಗ ಆನಾಗ ಪೊಡಿಗೆ ಬಂದತ್ತ ಇಂಕ್ಲ ಇಂಚಾಂಡ ಮದಿಮೆಗಿಟ್ಟ ಬನ್ನಾಗ ಪೂರ ಮಂತಂದಿಲ್ಲ ಕಾಸು ಅಂಚ ಬಂಗ ಒಂದುಂಡು ಏನಕ್ಕೆ ಇಪ್ಪ ಬೇಕು ಮತ್ತು ಬೇಲೆ ಆದ್ರೆ ಮುಂದೆ ಸೊ ದೊಡ್ಡ ದಿನ ಉಂಟು ನಿದ್ರೆ ಇರ್ತದೆ ಅಂಜ ಮೊನ್ನೆಗೆ ಶೇಪೇ ಚೇಂಜ್ ಆಗ್ತುಂಡು ಡಾರ್ಕ್ ಸರ್ಕಲ್ ಮತ್ತು ಅದು ಅಲಕ್ಕ ಪೋತುಂಡು ತುಜ್ಪಾನಿಗೆ ಎಂಚ ಮತ್ತು ಮಂತದಿರು ಬೇಲೆ ಅಂದು ನಾನೆಲ್ಲ ಒಂಚೂರು ನಿಮ್ಗೆ ಖಾಲಿ ಟೇ ದಿನ ಇಪ್ಪನ ಮದಿರಂಗಿಗೆ ಮದ್ಮೆಗೂ ಮುಜಿನ ಉಂಟು ಮದ್ರಂಗಿ ಸೇರ್ತು ಪತ್ಲೆ ಮುಲು ಕಮದೈ ದಾಸವಾಳ ಪೂದೈ ಬಚ್ಚಿರೆ ಬರ ಇತ್ತನ್ರಿ ಪೂರ ದೆತ್ತಿರು ತಾತನಿಗೆ ಅರಿತಾನೆ ಮುಲು రెండు ಚಿಕ್ಕಪ್ಪನಗಳು ಬರ ಬತ್ತಿತ್ತಿರು ಮುಲ್ಪತ್ಲೆ ಬಚ್ಚಿರೆ ಒಂಚೂರು ಬಾಕಿ ಬಿಡ್ತಿರು ಒಂದು ಬುಲ್ತದೈ ಮುಖ ಮುಲ್ತು ಮಣ್ಣು ದೆತ್ತದು ಇಂಚ ಮಂತದ್ದು ಜಾಲ್ ಲೆವೆಲ್ ಮಂತಿರು ನಾನು ಹಾಕೊ ಉದ್ದಡತಿ ಅಂದರೆ ಈ ರೀತಿ ನೀರು ಬಾರ ಇತಿ ಬಡಿಸಲ್ಲ ಶುರು ಅಂಡತ ನೀರು ಬಾರ ಮತ್ತು ಮಂತಿದ್ದಿರು ನಮ್ಮಮ್ಮ ಮುಲು ಕಾಕನ ಕೊಟ್ಟೆ ಕೊಡೆ ಅಂಬಿ ಇಡ್ತಿದ್ದಿರು ಇಡ್ಡಿಗೆ ಮತ್ತು ಅಂಬಿ ಇಡ್ಬಿಡತ್ತೆ ನೀ ಒಡಿಗೆ ಶಿಫ್ಟ್ ಅಂತ ಒಂದು ಗೊತ್ತುಜಿ ಸರಿ ಕಟ್ಟು ಮೇ ಬಿ ಮೂಲ ಅಡಿಗೆ ಆಯ್ತಿಪ್ಪುಡು ಓಕೆ ಮುಲ್ಪ ನಾಯಿ ಬರೀದಿಲ್ಲದ ನಾಯಿ ಒಕ್ಕುದಿತ್ತಂತಲ್ಲಿ ಸಾದಿತ್ತು ಮಲ್ತದಿರು ತಾತನಾಗ್ಲು ಸೋಕು ಚಳಿಜ್ಜರ ಟೈಪ್ ದುಂಬಿಂಚ ಈತಾಗೆಲ್ಲ ಇಜ್ಜಂಡು ಸಾದಿ ಅದರ ಮೂಲ ನಾಯಿ ಒಕ್ಕುದಿತ್ತಂಡು ಏನ ನೆರಳು ತಲೆಗೆ ಏನಾಯ್ತದಲ್ಲೇ ಸಪುರತ್ತು ಇತ್ತ ಚೂರು ಎಂಗ್ಲ ತೋಟದಲ್ಲಿ ಪಚ್ಚೆ ಅಂಡು ತುಂಬ ರಾಣಿ ಉಳುಂಗದೇ ಬೋತಿತ್ತನು ನೀರು ಇಚ್ಚಂದೆ ಅಂಡು ವೈಟ್ ವಾಶದಲ್ಲಿ ಅರ್ಧಡ್ ಬಾಕಿ ಆತಂಡು ಇನ್ಯಾವು ಇನ್ನೆಲ್ಲೇಟ ಮುಗಿಪ್ಪೇರು ಅವ್ರು ನೈಟ್ ಅಲ್ಲಿ ಬರ್ಪುನ ಬಣ್ಣಕ್ಲು ಬೇತೆ ಬೇಲ ಅಂತಂದಿಲ್ಲ ಸ್ವಂಚ ಅದು ಗೈಸ್ ಮುಗಿದಲೆ ಕುಕ್ಕು ಹೆಂಗೆ ಕೋಡೆ ಬೈಯಾಗ ಏನು ಪತ್ತ ಆಗ್ತದನ್ನ
ಆಜಿ ಉಕ್ಕೊಂಡಿನಿ ಬೋತುಜಿ ಪತ್ತಾಡು ಏನೇ ಚಿಕ್ಕಿನಾಗ್ಲು ಪತ್ತಾರ್ವಿರಾ ಹೇಗೆ ಆಯ್ತು ಕರೆದಕ್ಕೆ ಲಾಗಿ ಮನ್ಪೇರ ಆಯ್ಜವ ಇಂಚೆನ ಪೆಂಡಿಂಗ್ ಒರಿಪುಂಡು ಪಂಡ ಪುಲ್ಪು ಕೊಂಚೂರು ಮಂಟು ಬುಕ್ಕ ನೆನ್ಪೇರ್ ಹೆಚ್ಚಿ ಪಂಡ ಪೇರ್ಲದ ಗೊಜ್ಜಿರಿಪ್ಪದ ನಮಗೆ ನೆನ್ಪೇರ್ ಹೆಚ್ಚವ ಸೊ ಅಂಚ ಅಲ್ಲೇ ಬಾಕಿ ಹಾಪುಂಡು ಬುಕ್ಕ ಹೊರ ಅಂಚನೆ ಪೆಂಡಿಂಗ್ ಒರಿ ನಾವು ಸೈಯಟ ಒಂಚು 2 ನಿಮಿಷದ ಲಾಗ್ನು ಓಡಿಗೆ ಪಾಡ್ನ ಅಂದಪುಂಡು ಲಾಗ್ ಮಂತಿಪ್ಪೆ ಬುಲ್ಪು ಕೊರಸರು ಮಂಟ್ನ ಬುಕ್ಕ ಬೇಲೆಗೆ ಅಂಚಿರ್ದಿಂಚಿ ಇಂಚಿರ್ದಿಂಚಿ ಲೆಪ್ಪುನಾಗ ಬೇಲೆ ಅಂಟ್ನ ಮತ್ತು ಲಾಗ್ ಮಂತಂದು ಪಿಲ್ಲರಾಗ ಆಪುಜಿ ಒತ್ತಿಪನಿಗಳು ಮದ್ಮೆತೆ ಇಲ್ಲದ ಪರಿಸ್ಥಿತಿ ಮತ್ತು ಇಂಚಿಪ್ಪುಂಡು ಮದ್ಮೆ ಗಿಟ್ಟ ಗಿಟ್ಟ ಬನ್ನಾಗಂದು ಸೊ ಅಂಚ ರಾಪುಂಡು ಗಾಲಿ ಅದ್ದನ ಅನ್ನ ಅಂಚ ಇನಿ ಚಿಕ್ಕ ಕಡೆ ಬತ್ತಿರು ಐತೆ ಮಡಲ ಬಿರೋದು ಮತ್ತು ಒಳ್ಳೆರು ಅಮ್ಮಲ ಚಿಕ್ಕಿಲ್ಲ ಚಿಕ್ಕಪ್ಪ ಕಡೆ ಹೋಗ್ತಿರು ಅಂಚ ಒಂಚೂರು ಮಡಲ್ದ ಬೆಲ್ಲಂಡ ಅಂಬೆ ಅಡಿಪೇರೆ ನೀ ಸಿಂಗಡೆ ಅಂಚ ಅಂಬಿ ಪತ್ತಾರ ರಾಪಜದ ಸೊಂಚ ಎಲ್ಲದಕ್ಲ ಅಂಬಿ ಕೊರ್ಪುಜಿರು ಆ ದಿನ ಅಂಚ ನಾನು ಎಲ್ಲ ಜಂಡೆಲ್ಲ ಹಂಚಿನಿ ಅಡಿಪುನ ಇನಿ ಅಡ್ತದಲ್ಲ ಪೊರ್ಲಾದ ಅಂಡಿತೆ ಗುಡ್ಗೊಂದುಂಡು ಬಯ್ಯಾಂಡನ ಐನಂಟೆ ಅಂಡು ಅಂಚ ನೀರಾತು ಅಂಬೆ ಅಡ್ತನು ಅಂಚ ಚೂರು ಚೂರು ಬೇಲ ಒಂದುಂಡತಿ ರಪ್ಪದಲ್ಲ ಹೊಂದಿಜ್ಜಿ ಇಂಚ ಹಿಂಗೆ ಪೊಡಿಗೆ ಒಂದೊಂದು ದಾದ ಇಂಚ ಮತ್ತು ಆಪುಂಡು ಒಂದು ಅವಂಚನೆ ಅಂತ ಮದುವೆ ಗಿಟ್ಟ ಗಿಟ್ಟ ಬಂದಾಗ ಪೊಡಿಗೆ ಉಂಡಿಪುಂಡು ಬುಕ್ಕ ಡಾರ್ಕ್ ಸರ್ಕಲ್ ಪಂಡತ್ತು ಸುಕ್ಕಜ್ಜಿ ಮರ ನಿರ್ದಕ ಅಡಿ ಇಡಿ ಪೂಪುನ ನೈಟ್ ಜಪ್ಪನಾಗಲ್ಲ ಇಟ್ಕೊಂಡ ನೈಟ್ ಪೇಂಟ್ ಅದ ಅಂಚ ಜರ್ಪನಾಗ ಅಂಚ ಜರ್ಪನಾಗ ಅಜ್ಜಿ ಒಬ್ಬರು ಅಂಚ ಜರ್ಪನಾಗ ಲೇಟ್ ಆಪೈತುಂಡು ಪೇಂಟ್ ಮತ್ತು ಅಂತ 2 ಗಂಟೆ ಮತ್ತು ಆಪೈತಂಡು ಇನ್ನೆಲ್ಲ ಪೇಂಟ್ ಉಂಡು ಏತು ಆಪುಂಡು ಗೊತ್ತುಜಿ ಅಲ್ಲಿ ಮಿತ್ತಿಂಟು ಅಂತ ತೆಲಿಪಾಲು ಮಿತ್ತಿಂತ ಒಂದತ್ತು ಇಂತೊಂದು ಮಿತ್ತುಂಟು ಒಂತುಲ್ಲ ಬಲ ಮಲೆ ಕಮ್ ಬಾರ ಬಾರ ಹಾಂ $468 ಎಣ್ಣೆ ಮರಳಿ 470 ನನಗೆ ಬಜ್ಜೆಗಳ ರೇಟ್ ದೇವಸ್ಥಾನ ಅವಳ ಬೇತೆ ಕಡೆ 465 ಇತ್ತು ಇನ್ನು ಆಜಿನ ದನ ಕೊಡ್ಕ ಜಾಲ್ಡಿ 25 ಜಾಲ್ಡಿ ಇದು ಕಾರ್ ಕಲ ಆಯ್ತು ನೀರು ಬಂದನಾ ಅಂಚ ಏನಿತ್ತು ತುಜ್ಬೆ ಅಮ್ಮ ಚಿಕ್ಕಿ ಮತ್ತರ್ಲೇರು ತಾತಗ ಮದುವೆಗೆ ಬರ್ರಾಗ ಅಪ್ಪುಜಿ ಪಂಡ ಅಕ್ಲೇ ಮಸ್ತ್ ಪುಡಿಯರ್ದನ ಅದು ಮೇವಾಡು ಮದುವೆ ಮಾಡು ಬಂದು ಪಂಡ ಪಂಡ ಆನಿ ಅವರ ಅಕ್ಕನೊಟ್ಟಿಗೂ ಒಂಚೂರು ಎಲ್ಲಿ ಜಗಳಲ್ಲ ಮಲ್ತಿತ್ತು ಮದ್ಮೆ ಅಲ್ಲ ಅಂತ ಬಟ್ ಈ ಸರ್ತಿ ಮದ್ಮೆಗೆ ಪಂಡ ದಾರಿ ತಡೆಗೆ ಮತ್ತೆ ಬರ್ರ ಅಪ್ಪುಜಿ ಪಂಡಕ್ಲಿಗೆ ಸೂತಕ್ಕೆ ಬತ್ ನಿರ್ದಾರ ಮದುವೆದ ನೈಟ್ ತುಪ್ಪ ಕಾರ್ಯಕ್ರಮ ಉಂಡು ತುಪ್ಪಗ್ಲ ಬರ್ರಾಗ ಅಪ್ಪುಜಿ ಪಂಡ ಅಲ್ಪ ತೀರ್ಪೋತಿರತ್ತೆ ಅಲ್ಪ ಕುಲಿಕ್ಲಿಗೆ ದೀಪನ ಅನ್ಪಿರತ್ತೆ ಆ ಕಾರ್ಯಕ್ರಮ ಉಂಡು ಸಂಚದ ತುಪ್ಪಗ್ಲಿತ್ತಿರು ಬೊಕ್ಕ ಟೆಂಪಲ್ದ ಉಲಾಯಿ ಬರ್ರೆ ಅಪ್ಪಜದ ಸೊತ್ತ ಕೈ ನಿರ್ದಾರ ಅವಲ ಮಿಸ್ ಹಾಕೊಂಡು ಅಂಚ ಮಸ್ತ್ ಓ ಲೈತೇನಾ ಕೊಂತೇನಾ ಅಂದು ಕೊಂತೆ ಏನು ಆಯ್ತಾಯ್ತುಂಡು ಈ ಮತ್ತೆ ಒಂದು ಮಲ್ಲದ್ದು ವಿಶ್ವಸುಂದರಿ ಕೇತ್ರ ಬೈರೋಡು ನಿನ್ನ ಕಾಸು ಗೊತ್ತೆ ಒಂದು ಏನು ಬತ್ತನ ಪೋನೆ ಪೂರ ಈ ಸೋ ಕಾಲ ಮೇಕಪ್ ಇದ್ದೆ ಮಾಡಲ್ಲ ಸತ್ಯನಾ ಇದೇ ಮಾತಾ ಕಲ್ಸನ್ ನಡಿಂತುಜಿ ಏರುಂತು ಬೇರೆ ಕಲ್ಸನ್ ನಟಿ ಬೋಡೆ ಕತ್ತಲೆ ಅವ್ರ ಮಂಟೆ ಒಂದು ಮೀನು ಫ್ರೈಗೆ ಮುಲ್ಪ ರೆಡಿ ಆತುಂಡು ಚಿಕ್ಕಿ ಪೋಪುಜಿರು ದೊರೆತಿರು ಪೋಪೆ ಪಂಟು ಚಿಕ್ಕಪ್ಪಲೆ ತಬಾರ ಬತ್ತಿರು ಅರೆ ಕಡವರ ಪೋದಿತ್ತಿರು ಬೇಲೆ ಮತ್ತೆ ಒಂಚೂರು ಚೂರು ಮಂತಿರು ಪಂಡ ಇನ್ನಿದ ಆತು ಬೇಲೆ ಇಜ್ಜಂಡು ಮಂತರಾಗಲ್ಲ ಪಂಡ ಅಂಬೆ ಇಡ್ತಾನೆ ಬೊಲ್ಲ ಪೋಪಂತೀನಿ ಅಂಬೆ ಇಡ್ತಿಜರು ಬೊಕ್ಕ ಚಿಕ್ಕಿ ಮಾಡಲ್ ಮತ್ತು ಆಬೇಡ್ದು ಚೆಪ್ಪನ್ ಮತ್ತು ಒಂಚೂರು ಸೈಡ್ ಮತ್ತು ಎತ್ತು ಒಂಚೂರು ಕ್ಲೀನ್ ಮತ್ತು ಪೋಯ್ರು ನಾನು ಎಲ್ಲ ಬರ್ಪಿಚಾರೆ ಎಲ್ಲ ಎಂಕ್ಲಿಗೆ ಒಂಚೂರು ಕಡಬಗು ಪಂಜಗು ಮತ್ತು ಹೊರ ಪೋಯರುಂಡು ಫ್ಯಾನ್ಸಿ ಮತ್ತು ಪರ್ಚೇಸ್ ಆಗೋದಕ್ಕೆ ಫ್ಯಾನ್ಸಿ ಐಟಮ್ ಸಂಚಿ ಪೋಯರುಂಡು ಬೊಕ್ಕ ಇತ್ತೆ ಪೇಂಟಿಂಗ್ ಒಂದು ನಾನು ಪಂಡಗ ನೈಟ್ ಇಂಕ್ಲ ಪೇಂಟ್ ಮಾಡ್ಕೊಂಡು ಒಂಚೂರು ಮೀನು ಕುಂತು ಮೀನು ಫ್ರೈ ಮಾಡ್ಬೇಕ ಬಂದು ರೆಡಿ ಮಾಡಿ ಇಟ್ಟಿದ್ದೇವೆ ಅಂದೆ ಬೂತಾಯಿ ಮೀನು ತವಾ ಫ್ರೈ ಮಾಡ್ಬೇಕ ಬಂದು ಸೊ అయితే రెడీ ಆದನು ಮ್ಯಾರಿನೇಟ್ ನನಗೆ ಮ್ಯಾರಿನೇಟ್ ಮಂತಿತ್ತ ನಾನು ಮೀದು ಬತ್ತಿವಕ್ಕ ಮನ್ಪುನ ಮುಂಚೆ ಪೇಂಟಿಂಗ್ ಒಂದುಂಡು ಒಂಚೂರು ಪೇಂಟಿಂಗ್ ಆತುಂಡ್ಲ ಏನು ತುಜ್ಪವೆನಿಗ್ಲೇಗ ಕೋಡೆ ನೈಟ್ ಒಂಚೂರು ಮಂತುಂಡು ಕೋಡೆಯನ್ನು ಲಾಗ್ ಕಂಟಿನ್ಯೂ ಮಂತಜದ ತುಜ್ಪವೇನ ಹೇಗೈಸ್ ಅಲ್ಲೊಂಚೂರು ಕಟ್ಟಸುಂಡು ಒಂಚೂರು ಅವಾಯ್ಡ್ ಮನ್ಪಲೆ ಈ ಟೈಪ್ದ ಉಲಾಯಿ ಸೈಡ್ ಕೊರ್ನ ರೂಮ್ಗೂ ಎಂಚಾತನ ಪನ್ನೆ ಪಂಡ ಅದೆಲ್ಲ ಪ್ರೊಫೆಷ್ನಲ್ ಪೇಂಟರ್ದಲ್ಲತ್ತು ಅದು ಇಂಚನೆಂಕ್ಲೆ ಹೆಲ್ಪ್ ಮಲ್ತಾರಂದೆ ಬತ್ತನ ಸೊ ಈ ರೀತಿ ಮಂತದೇರು ಪೇಂಟ್ ಮತ್ತು ಸೀಟ್ ಮತ್ತು ಬರತ್ತೆ ಇಂದಕ್ಕೆ ವೈಟ್ ವಾಶ್ ಅವರಿಂದ ವೈಟ್ ವಾಶ್ ಹಾಕೊಂಡು ಬಂದು ತೂಡುದು ಅದಂದು ಈ ರೀತಿ ಇರ್ತದೆ
ಬೊಕ್ಕ ಪಿತಾಯಿಗೆ ಪೇಂಟ್ ಹಾಕೊಂಡು ಇಂದು ಮತ್ತೆ ಪೇಂಟ್ ಆವಡತ್ತೆ ಮಲ್ಪ ಒಂಚೂರು ಪೇಂಟ್ ಮನ್ಪುಡು ಇಂದು ತುಂಬ ದನಿಗ್ಲಾಗ ತೂತಾರತ ಇಂದಿತ್ತದ ಪೇಂಟ್ ಆರೆಂಜ್ ಬಲ ಹೂವಡು ಈ ಬಜಿ ಇತ್ತೆ ಮಾಡು ಜೈ ಅದನ್ನ ಕರಿತಾ ಇತ್ತು ಹಾಂ ಎಂಕ ಎಡಿಟ್ ಅನ್ಬರಲ್ಲ ಪುಡ್ಸೋ ತಿಂತಿತ್ತೆ ಪಂಡ ಡಾರ್ಕ್ ಕಲರ್ಗೆ ಒಂಚೂರು ರೇಟ್ ಜಾಸ್ತಿ ಆಪುಂಡು ಸೊ ಒಂಚ ಪಿಂಕ್ಡ್ ಲೈಟ್ ಇತ್ತಿನ ಅಂದೆ ಒಂಚೂರು ವೈಟ್ ವಾಶ್ ಚೂರು ಮಿಸ್ಟೇಕ್ ಆತಂಡು ಅಂಚ ಅಂಚ ಇಂಚ ಬರ್ತಂಡು ದರ್ಗ ಹೇಗಾಯ್ಸ್ ಇತ್ತೆ ಗಂಟೆ ಮಧ್ಯರಾತ್ರಿ 1 ಗಂಟೆ ಉಂಡು ಸೊ ಇತ್ತೆ ಲಾಗ್ ಮಂತಂದ್ರೆ ಯಾಕಂದ್ರೆ ಲಾಗ್ ಕಂಟಿನ್ಯೂ ಅಂತಾರೆ ಆಯ್ಜಿ ಪಂಡ ವನಸದಲ್ಲ ಲಾಗ್ ತೆಪ್ಪರ ಆಯ್ಜಿ ಮರತೆ ಗೊತ್ತು ಮೀನು ಫ್ರೈ ಅಂತಂದು ಬುಕ್ಕ ಅಂಚಿನ ಲೆಪ್ಪನ ಬಿಕ ಮೀ ಒಂದು ಬುಕ್ಕ ಪೇಂಟ್ ಮತ ಒಂದಿತ್ತು ಅದು ಸಂಚದು ಆಯ್ಜಿ ಅಂದರೆ ಈ ರೀತಿ ಆತಂಡು ಫೈನಲಿ ಆಂಡ್ ಪೇಂಟಿಂಗ್ ಪೇಂಟಿಂಗ್ ಮಂತನ ಪಂಡ ಎಂಕ್ ಡಾರ್ಕ್ ಪೇಂಟ್ ಪಂಡ ಪಿಂಕ್ ಡಾರ್ಕ್ ಕಲರ್ ಇಷ್ಟಿತ್ತು ಹೌದದು ಪಂಡ ಕಾಸ್ಟ್ಲಿ ಏನು ಹೇಳ್ತಾರೆ ನೆನಪಾಡ್ನ ಸೊ ಈ ರೀತಿ ಉಂಡು ನಿಕ್ಲೆಗ್ ನೆಕ್ಸ್ಟ್ ಲಾಗ್ ತುಜ್ಬೋದು ಎಂಚ ಮತ್ತೆ ಆದ್ರೆ ಬಂದು ಸೊ ಇನ್ನಿತ್ತ ಈ ಒಂಜಿ ಲಾಗ್ನು ಇಡಗ ಏನು ಮನ್ಪುಗ ವಿಡಿಯೋ ಲಾಂಡ ನಿಕ್ಲೆಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಅನ್ಪ್ಲಿ ಅಂಜನೆ ಸಬ್ಸ್ಕ್ರೈಬ್ ಅನ್ಪಂದೆ ನಮ್ಮ ಚಾನಲ್ ನೋಡೋಣ ಸಬ್ಸ್ಕ್ರೈಬ್ ಅನ್ಪ್ಲಿ ಓಕೆ ಬಾಯ್ ಮದಿ ಮಲ್